ಅಂದೆ ಈ ವನಸ ಬರ್ಪುನ ಕ್ಯಾಮೆರಾ ಸ್ಟಾರ್ಟ್ ಉಂಡು. ದಾಯ ನಾಚಿಕೆಟ್ಟು ಮಾರೆ. ಶೇ, ಈ ತುಳುನಾಡು ಇಂಚಿನಲ ಉಂಡತ್ತ ಶೇ. ಎನ್ನ ಸಬ್ಸ್ಕ್ರೈಬರ್ ಅನ್ನು ಬತ್ತೇನೆ ಅಲ್ಪ. ಪೂರೆಯನ್ನ ಕರ್ಮ. ಗೈಸ್, ಏತು ಪೊರ್ತುಡಿಂಚಾನಿಗಲ ವೇಟ್ ಮಲ್ತೊಂದಿತ್ತೆ, ಏ ಒಡೆ ಪೋದಿತ್ತಾರ್ ನಿಗುಲು, ಒಂಜಿ ದಿನಾನ್ ನಿಗ್ಲೆಗ್ ತೂವಂದೆ. ಜಸ್ಟ್ ನಾವು ಇಂಡಿಯಾಗ ಲ್ಯಾಂಡ್ ಆಯ್ನಾತಿ. ನಿಗುಲು ಎಬಳೆನ ಕಣ್ಣುದ ಎದುರುಡೆ ಎಪ್ಪುಡು ಇಂಗ ಮಸ್ತ್ ಖುಷಿ ತಿಕ್ಕೊಂಡು. ಅಂಚ ದೂರ ಉಪ್ಪೊಡ್ಚೇನಾಡು ಅವೇ. ಅಂಚ ಬಣ್ಣದ ಪೂರ ಪೊರ್ತು ಹೆಂಗ್ ಮುಲ್ಪ ಕುಲ್ಲೇರ ಆಪುಜಿ. ಹಿಂಗ ಆಫೀಸರ್ ಫೋನ್ ಬತ್ತಿ ಬತ್ತಿ ಲಗದ್ ಬೋರ್ಡ್ ಆಪುನು. ಸೊ ಗಾಯ್ಸ್, ಎಂಚಲ್ಲ ನಿಗುಲು? ನಮ್ಮ ಸೌಖ್ಯ ಅಲ್ಲ ಬನ್ಲಿ. ಯಾನ್ ಮಸ್ತ್ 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 ಹುಷಾರಿಲ್ಲ. ಹೆಂಗೊತ್ತುಂಡು? ಈ ಒಂಜಿ ಕೆಲಸ ಮನ್ಪುಗ, ತರ ಪರಪ ಒಣಸ್ ಮಲ್ತಾಯಿನ ಮುಖ ಐಸ್ ಕ್ರೀಮ್ ತಿಂದ್ರೆ ಪೋಯಿ. ಧರ್ಮೋತಿಗ್ನ ತಿನ್ ಬರೋಡು ಗೊತ್ತು ನಿಂಗೆ. ಏನ ಮೆಗ್ದಿ ಕತೆ ಗಡ್ಬಡ್ ಪಂಡ ಮಸ್ತ್ ಇಷ್ಟ. ಐಸ್ ಕ್ರೀಮ್ ಗಡ್ಬಡ್ ಐಸ್ ಕ್ರೀಮ್ ಪಂಡ ಮಸ್ತ್ ಇಷ್ಟ. ಕೆರ್ದುಬಾಡು. ಗಡ್ಬಡ್ ಗಡ್ಬಡ್. ಗಡ್ಬಾಡ ಯಾರು ಕೆರ್ದುಬಾಡು. गाइस, तुम लोग को एक सरप्राइज है, लेकिन एक सेकंड। गाइस, तुम लोग को एक सरप्राइज है। ये क्या है? गाइस, వలి అగులు మాతగులు వనసంతుందిలే. నేను కావాలి బాయ్ నీరు ಬರುಂದುಂಡಿ ಅನ್ನ ಅಂಚ ರಪ್ಪ పోతే వనసంపు ಕೈನ ಫ್ರೆಂಡ್ಸ್ ಅಗುలు ಉನ್ಪಿನದು ಬಲೆ. ಯಾವು ಜಾಸ್ತಿ ಆಣಿ ನಿನ್ನ ಕಿರಿಕಿರಿ, ಬೇಗ ಪೋ. ಗಾಯ್ಸ್, ಆಕ್ಚುಲಿ ದಾಡಿ ಗೊತ್ತುಂಡೆ, ಒಂದು ನಾರ್ಮಲ್ ಕೋರಿ ಅತ್ತು, ಒಂದು ಊರ್ದ ಕೋರಿ, ಗಟ್ಟದ ಕೋರಿ, ಗಟ್ಟದ ಕೋರಿ. ಗೈಸ್, ಫೈನಲಿ ರೆಡಿ ಆಯ. ಇದು ಇಂಗುಲು ಈ ಊರದ ಪೊರ್ಲುಗು ತಿಂಡ್ರೆ ಪೋದಿಲ್ಲ. ಏ, ಯಾನು ಎಂಚಿನ ಮಾರ್ರೆ ಸರ್. ಅಂಚ ಬರೋ ಎನ್ನೋ ಚಾವೆ ಥಿಂಕಿಂಗ್ ಎಡ್ಡತ್ತವು ಮತ. నువ్వు ఓటే ఫోన్లో ఈసీ కొంచెం కಮ್ಮಿ ಆగు. ತೂಪೆ ಏನ ಮಂಜಿ ಗಡ್ಬಡ ಹಾಕುಂಡಂದೆ ನೀರ್ ಪರ್ದು. ಐಸ್ ಕ್ರೀಮ್ ತಿಂದ ಕ್ರಾಂತಿ ಆಪುಜಿ, ಪರ್ದ್ ಐಸ್ ಕ್ರೀಮ್ ತಿಂದ ವಾಂತಿ ಆಪುಂಡು ದಾದಾನ್ ಪೈ.